One more. Ready? 1, 2, 3, start. Jay. Welcome back to Balaji vlog. Ini Madime function bode. Akkana Madime function undu. Anchadu itte hall bille ulay pura avanundu. Madime shastra pura avanundu. Dinama poi ulay. Eva kencha mantuta. Ulay poitte. ದೇವಸ್ಥಾನ ಉಂಟು ವಿಶ್ವನಾಥ ಕ್ಷೇತ್ರ ಬಂದು ಅಡಗಿಟ್ಟೆ ನಾವು ಪೋಂದುಲ್ಲ ಇಟ್ಟೆ ಪೋಯಿ ಅಲ್ತ ದೇವಸ್ಥಾನ ಇಂಚೊಂಡು ಮಣ್ಣಿಗೆ ತೂಲಿ ತೋಪ ಐತೆ ಪೋಯಿ ನಾವೇ ದೇವಸ್ಥಾನ ವಿಶ್ವನಾಥ ಕ್ಷೇತ್ರ ಕಡ್ಪಾಡಿ ಮುಲೈ ಪೋಯಿ ಮುಲೈ ಗೊತ್ತುಜಿ ವೀಡಿಯೋಗೆ ಪರಿ ಉಂಡ ಇಜ್ಜ ಬಂದು ತೂಕ ನಿಗಲಿ
ಪನ್ಲಕ ಉಲ್ಲ ವೀಡಿಯೋಗೆ ಎಪ್ಪರಿಜ್ಜಿ ಬೋರ್ಡ್ ಬರ್ದೇರು ಅಂಚ ನಿಗೆಲ್ಲ ಹಾಲ್ ಮದ್ಮೆದ ಅಂತ ಹಾಕೋಣ ಇಷ್ಟು ಇಷ್ಟು ಬರ್ತದೆ ಇತ್ತೆ ಕೂಡ ಹಾಲ್ ಹೋಗಂತಲ್ಲ ಹೋಯ್ ಇತ್ತೆ ನನ್ನ ಮುನಾಸ್ ಕುಲ್ಗ ರೆಡಿ ಆಯ್ಜಿ ಇಟ್ಟು ಬೇಗ ಹೋಗ್ಜ ಮತ್ತೆ ಬರ್ತಾ ಹೋಗಿ ನಾನೊಟ್ಟಿ ನೀ ಸುದರ್ಶನಲ್ಲೇ ತುವಲಿ ಪುಟ್ಟೆ ಬಂದು ಲೆಪ್ಪುಲು ಇತ್ತೆ ಹಾಲ್ ಕುಲ್ಗ ಇನ್ನ ಫೋಟೋ ಶೂಟ್ ಅವು ಫೋಟೋಗೆ ಎಪ್ಪರೆಪ್ಪು ಅವ ಯಾವಾಗ ಉನಾಸ್ಗೆ ಬೇಕು ಒಂದು ಪ್ಲೇಸ್ ಹೋಲ್ ಪಂಡ ಕಟ್ಪಾಡಿ ವಿಶ್ವನಾಥ ಶ್ರೇಷ್ಠ ಅಲ್ಪನೆ ಇಪ್ಪುನು ಈ ಹಾಲ್ ಇವಾಗ ದೇವರನೊಂದು ಅಂಚ ಮತ್ತೆ ಹಾಲ್ போய் ಅಲ್ಲೊಂಟೆ ಪಾತಿರ್ಗ ಮಾಡ್ತೀನಿ ವಿಕ್ರಮಣ್ಣೆ ಅಲ್ಲೇರು ಮದ್ಮೆ ಅವನುಂಡತ್ತೆ ಯಾರೇನ ಅನ್ನಿ ವಿಕ್ರಮ್ ಬಂದು ಅಂಚಲ್ಲ ಬಂದು ತಿಂಕುನ ಮಲ್ಪ ಬಂದು ಮಳೆ ಪಾತಿರು ಅರೆ ರಾಜಿಗೆಗೆ ಪಾತಿರಿ ಇವಾಗ ವಿಶಾಲನ್ನಡ ಪಾತಿರ್ಗ ವಿಶಾಲನ್ನ ಪಕ್ಕ ಸಮಾಚಾರ ಸೌಖ್ಯ ಎಂಜಲ್ಲ ಸೌಖ್ಯ ಪುನಃ ಸಾಧನ వచ్చిన ಲೇಟಾಗಿ ಬಿಸಿ ನೀವು ಉನಾಸ್ ಪೂರ ಲೇಟ್ ಇದು ರಕ್ಷಣ್ ಬಂದು ಇದರಲ್ಲಿ ರಕ್ಷನ್ಗೆ ವನಸ್ಪುರ ಅಂಡ್ ಇತ್ತೆ ಕುದೊಂದ ವನಸ್ಸೊಂದು ಬಂಜರ ಅಂಡ್ ಇತ್ತೆ ಕುದೊಂದ ಬಾಕ ಇತ್ತ ಪೊಟಗೆ ಬರ ಬೋರೆ ಉಂಡವನ ಪೊಯ್ ಅವ ಇವಾಗ ಈನ ಪುಂತುಕ Ready? 1, 2, 3, start! Jay! ಕೊಟ್ಟಪುರಗೆ ಎತ್ತು ದಾಂಡಿ ಪುನಸ್ಪುರ ಗಮ್ಮತ್ತಾಂಡಿ ಆಂಡಿ ಈ ವಿಡಿಯೋ ನೀಡಿ ಎಂಡ್ ಮಾಡ್ತಂದ್ರೆ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕ ಏರ್ ಮತ್ತು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಬಕಿಂಚನೆ ಕಮೆಂಟ್ ಮಲ್ಪ್ಲಿ ಬಕಿಂಚನೆ ಸಪೋರ್ಟ್ ಮಲ್ಪ್ಲಿ